ಹಾಯ್ ಹಲೋ ನಮಸ್ಕಾರ ಮಾತರಿಗ್ಲ ಇನ್ನು ನಮ್ಮ ಪುತ್ತೂರ್ಗೆ ಬಂದ್ರಲ್ಲ ವಿಷಯದಾದ ಪಂಡ ದೊಡ್ಡಪ್ಪ ತಮ್ಮನಗಲೇ ಇದ್ದಾರೆ ಅಂಚ ಯಾನ್ಲ ಏನ ಮಿಸ್ಸಸ್ಲ ಪುತ್ತೂರ್ಗೆ ಹೋಗ್ಬಿಡಿತ್ತೆ ಪಿದಾಡೊಂದಿಲ್ಲ ಪಿದಾಡ್ದ ಆಂಡ ಆಲ್ರೆಡಿ ಬರ್ಸಲ ಜೋರು ಬರ್ಪಿಲೆಕೊಂಡು ನಮ್ಮ ಪಿದಾಗ ನಮಕ್ ಮಾತಿರಲ್ಲ ಸಪೋರ್ಟ್ ಮಲ್ಪಲೆ ನಾನಂತ ಬ್ಲಾಗ್ ಮಲ್ಪನ ನಂಚಿನ ಮೋಟಿವೇಶನ್ ಎಂಕ್ಲೆ ಕೊರ್ಲೆ ಸೊ ಗೈಸ್ ಎನ್ನ ಮಿಸ್ಸಸ್ನ ವೆಲ್ಕಮ್ ಮಲ್ಪೆ ಹಾಯ್ ಗೈಸ್ ನಮ್ಮೈತೆ ಪುತ್ತೂರುಡುಲ್ಲ ಮಿಸ್ಸಸ್ನ ಚಪ್ಪಲ ಹಾಳಾಕ ನಂಚ ಚಪ್ಪಲ್ ಬರ್ತಾರ ಹೋಗ್ಬಿಡಿ ಬೈ ಮಲ್ಪಾರ ಎಸ್ ನಯಾ ಚಪ್ಪಲ್ಸ್ ಎಸ್ ಚಪ್ಪಲ್ ಕಾರ್ಗೆ ಹತ್ತವು ಕರೆಕ್ಟ್ ಮಾಡ್ರೆ ಈರೆ ಏನ ಚಾನಲ್ದ ಬಗ್ಗೆ ಒಂದು ಇದು ಮಾಡ್ಕೊಡ ಹೆಂಗೆ ನಿಮ್ದು ಏತು ರೇಟ್ 375 275 ಚಾನಲ್ ಯೂಟ್ಯೂಬ್లో ఉండు ఇన్స్టాలో ఉండు మిస్టర్ జయరామ్ రావు అయితే మర్యాదకి పాడోలియా बड़ा कौन वाला सोच ना ನಮ್ಮ ಇತ್ತೆ ಪುತ್ತೂರುದ ಒಂದು ಪ್ರೌಡ್ ಫೀಲ್ ಪನೊಲಿ ಬಿಂದು ಫ್ಯಾಕ್ಟ್ರಿದ ಕೈತವಲೆ ಪೋಂದುಲ್ಲ ಒಂಜಿ ನೀರುದ ಫ್ಯಾಕ್ಟರಿ ಹಿಡಿದು ಸುರಾಯಿನಂಚಿನ ಈ ಸಂಸ್ಥೆ ಇತ್ತೆ ಮಸ್ತ್ ಫ್ಲೇವರ್ಡ್ ಜ್ಯೂಸ್ ಐಟಮ್ನು ಇಂಡಿಯಾ ಓವರ್ ಆಲ್ ಓವರ್ ನಮ್ಮ ಪಿದೇ ಕಂಟ್ರಿಗ್ಲ ಸಪ್ಲೈ ಮಾಡ್ತೊಂದುಂಡು ಗೈಸ್ ಎಂಕ್ಲ ದೊಡ್ಡಪ್ಪನ ಇಲ್ಲ ಗೇತ್ಯ ನಮ್ಮನ್ನು ಫಸ್ಟ್ ವೆಲ್ಕಮ್ ಮಾಡ್ತೀನಿ ಇಂಬಿ ಜಾಕಿ ಜಾಕಿ ಏನು ಮಾರೆ ಮಗುತಿಸಿ ನಾಳೆಗೆ ಎಂಗ್ಲ ಜಸ್ಟ್ ಅಂತ ಐತೆ ಬತ್ತನತ್ರಿ ನಮಸ್ಕಾರ ಕುಷ್ಕ ഗൈസ് കബാബ് റെഡി ആവുന്നുണ്ട് ഗൈസ് മനസ്സിൽ റെഡി ആയാ നമുക്ക് റെഡി ആവുന്നുണ്ട്
ಮಾಮಿ ಎಲ್ಲಿ ಬಗ್ಗೆ ಅಂದಿತ್ತೇರಿ ಅಬ್ಬೇದನೆ याला फटायचं बाय मनपले बाय बाय टाटा बाय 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 அந்த பிரவீன் ಫೈನಲಿ ನಮ್ಮಲ್ಲ ಇಲ್ಲಾಗಿ ಪಿದಾಡ್ಯ ಗಮ್ಮತ್ ಎಡ್ಡೆತ್ತಿನ ಮಾತ್ರ ಅಲ್ಪ ವೀಡಿಯೋ ಮಲ್ಪಾರ ನಮಕ್ ಅದು ಕಂಫರ್ಟಬಲ್ ಆಯ್ಜಿ ಸೊ ದಾದ ಪಂಡ ಹಿರಿಯರಿತ್ತೀರಿ ಅಕ್ಲೆಗ್ ವೀಡಿಯೋ ಮಲ್ತನಡ ಚೂರು ಕೋಪ ಪೂರ ಬರ್ಪುನು ಅಂಚದು ನಮ್ಮ ವೀಡಿಯೋ ಮಲ್ಪಾರ ಪೋಯ್ಜ ಸೊ ನಾನೊಂದು ವೀಡಿಯೋ ತಿಕ್ಕಗ ಬಾಯ್ ಬಾಯ್.